ಕವನ ಕವನ ಪರ್ಣದಾನೆ ಪರಡೊಂದುದಾನೆ ಪರಬರದು ಮನದಾನಿ ಮಂಡೆ ಮಾತ ಬೇನೆ ಬೇನೆ ಪರಿಯರೆ ಬಳ್ಳಿಂದು ಪಣ್ಪುಂಡು ಸರಕಾರ ಇನಿ ಪರಿಯರೆ ಬಳ್ಳಿಂದು ಪಣ್ಪುಂಡು ಸರಕಾರ ಇನಿ ಪರ್ಣನೆ ತಿಕ್ಕುಂಡು ಸರಕಾರಗ ಕಾಸು ಗೋಣಿ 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 ಪರ್ಣಗ ಒಟ್ಟುಗು ಉಪ್ಪುರು ಅಕ್ಕುಲು ಮುಗುಲು ಅಕುಲು ಮುಗುಲು ಪರಬರದು ಸೀಕಡು ಜೆತ್ತುನ ಬೋಡು ಇಲ್ಲದ ಕುಳು ಪರ್ಣಗ ಕಾಸು ಕಾಳಿ ಹಾಕೊಂಡು ಕಟ್ಟ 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 ಪರಬರದು ಅಕೆರಿಗು ಒರಿಯುನು ಬೆದರದ ಚಟ್ಟ ಪರ್ಣಗ ಹಾಕೊಂಡು ಬಂಜಿ ಬಂಜಾರ ಮಂಜಿ ಬಂಜಾರ ಪರ್ಣಗ ಹಾಕೊಂಡು ಬಂಜಿ ಬಂಜಾರ ಬರಬರದು ಅಕೆರಿಗು ಒರಿಯುನು ಅಸ್ಥಿ ಪಂಜಾರ ಪರ್ಣಗ ತಿನ್ಬೇರು ಮೀನು ಕೊಟ್ಟೆ ಕಾಣೆ ಬರಬರದು ಬಿಲ್ಲು ಬಣ್ಣಗ ತೂಪೆರು ಮೋನೆ ಪರ್ಣದಾನೆ ಪರಡೊಂದುದಾನೆ ಪರಬರದು ಮನದಾನಿ ಮಂಡೆ ಮಾತ ಬೇನೆ ಈತು ಪಂಡುದಿಯನ್ನ ದೊಂಡೆ ಮಾತ ಬೇನೆ